ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ ಗ್ ನಿಕ್ಲೆ ಮಾತೆರೆಲ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಇನಿ ನಮ ಅನ್ನಪೂರ್ಣೆ ಕಿಚನ್ ಡ್ ಒಂಜಿ ದಿಢೀರಾದ್ ತೊಗರಿಬೇಳೆ ಚಟ್ಟಂಬಡೆ ಎಂಚ ಮಲ್ಪುನಂದ್ ತೂಕ. ನಿಕ್ಲು ನನ್ನಲ ಎನ್ನ ಚಾನೆಲ್ ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜಿಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತ್ದ್ ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವೆನ್ ಪ್ರೆಸ್ ಮಲ್ಪರೆ ಮರಪೊರ್ಚಿ. ಅಂಚನೆ ಯಾನ್ ಸುಮಾರ್ ವೀಡಿಯೋಸ್ ನ್ ಮಾತ ಅಪ್ಲೋಡ್ ಮಲ್ದೆ ಅವೆನ್ಲ ಒರ ತೂದು ಎಂಚಾತುಂಡುಂದ್ ಪನ್ಲೆ. ಬಲೆ ನಮ ತೊಗರಿಬೇಳೆ ಚಟ್ಟಂಬಡೆ ಎಂಚ ಮಲ್ಪುನಂದ್ ತೂಕ. ಐಕ್ ಮುಲ್ಪ ಯಾನ್ ಕಾಲ್ ಕೆಜಿ ತೊಗರಿಬೇಳೆ ಉಂದೆನಿತ್ತೆ ನಮ ಒಂಜಿ ಮೂಜಿ ಸಲ ಶೋಕು ಲುಂಬುದು ಒಂಜಿ ರಡ್ಡ್ ಗಂಟೆ ಬೊದುಲ್ಪವೊಡು. ಇತ್ತೆ ಒಂಜಿ ಪಾತ್ರೆಗ್ ಪಾಡ್ದೆ ಯಾನ್ ಒಂಜಿ ಮೂಜಿ ಸಲ ಲುಂಬುದು ಬೊಕ್ಕ ಬೊದುಲ್ಯರೆ ಪಾಡುವೆ. ತುಲೆ ಇಂಚ ಲುಂಬುದು ಮೂಜಿ ಸಲ ಕೊಣಪ್ಪೆ. ಇತ್ತೆ ಆಂಡ್ ನೆಕ್ಕೆ ಅನ್ನೊಂತೆ ನೀರ್ ಪಾಡ್ದು ಬೊದುಲ್ಯರೆ ದೀಪೆ. ಇತ್ತೆ ನಮ್ಮ ಮುಚ್ಚಲ ಮುಚ್ಚಿದ ದೀಕ ನೀರ್ ಪಾಡಿಯ ಮುಚ್ಚಲ ಮುಚ್ಚಿದ ದೀಕ 2 ಗಂಟೆ ಬುಡ್ದು ತುಲೆ ಬಾರಿ ಶೋಕು ಒಂದು ಬೊದುಲ್ದುಂಡು. ಇತ್ತೆ ನಮ್ಮ ಕುಡ ಒಂಜಿ 2 ಸಲ ಲುಂಬುದು ಅವೇ ಐತ ನೀರು ಪೂರ ಅರ್ಪೊಡು. ಲ್ಯಾಕ್ ಬೊದುಲ್ದು ಮಲ್ಲ ಮಲ್ಲ ಆತಂದುಲೆ ಬೇಳೆ ಇಂಚಾವೊಡು. ಇತ್ತೆ ನಮ್ಮ ಐತ ನೀರ್ ಲುಂಬುದು ಶೋಕು ಐತ ನೀರು ಪೂರ ಅರಿಪೊಡು. ತುಲೆ ಇಂಚ ಅರ್ತದು ದಿವೊನ್ಗ. ಇತ್ತೆ ನಮ್ಮ ಉಂದೆನು ಒಂತೆಂತೆನೆ ಮಿಕ್ಸಿ ಜಾರಿಗೆ ಪಾಡ್ದು ಕಡೆದು ಕೊನೋಡು. ನೀರು ಪಾಡಂದೆ ನೀರು ಪಾಡ್ರೆ ಬಲ್ಲಿ. ಏನು ಒಂತೆಂತೆನೆ ಒಂಜಿ ಮೂಜಿ ಸಲ ಕಡೆಪ್ಪೆ ಅದನ್ನ ಶೋಕ್ ಆಪುಂಡು. ತುಲೆ ಒರಾನೆ ಪಾಂಡವು ಸರಿ ಕಡೆ ಉಜ್ಜಿ ತುಲೆ ಇತ್ತೆ ಮಸ್ತ್ ಸಣ್ಣ ಕಡೆ ಒಡಂದುಜ್ಜಿ ಹದ ತರಿ ತರಿಯಾದ ಕಡೆಂಡ ಯಾವು. ಇತ್ತೆ ಒಂದೇನು ಒಂಜಿ ಪಾತ್ರೆ ಪಾಡೋಣ್ಗ. ಇಂಚನೆ ಒರಿದಿನವೆಲ್ಲ ಕಡೆದು ಕೊಣರೋಡು. ಇತ್ತೆ ಯಾನು ತುಲೆ ಒಂಜಿ ಪುಂಡಿದಾತ್ ಬೇಳೆನ ಬೊದುಲ್ತಿನ ಅವು ಹಿಟ್ಟಿಗೆ ಪಾಡೊಂದುಲ್ಲೆ. ಒಂದು ಪಾಡಿನಾಗ ನಮ್ಮ ವಡೆ ತಿನ್ನಾಗ ಶೋಕ್ ಅದು ಕ್ರಿಸ್ಪಿ ಅದು ತಿಕ್ಕೊಂಡವು ತಿನಿಯರೆಗ್. ಇದು ತುಲೆ ಕುಡೋರ ಕಡೆದು ಕೊಣತಿನಲ್ಲ ಐಕೆ ಪಾಡಿ ಅಂಚ ನನ್ನವರತ್ತಲ ಪಾಡುವೆ. ಇತ್ತೆ ನೆಕ್ಕೆ ಅನ್ಮೂಲು ಉಪ್ಪು ಏತು ಬೋಡ ತೂದು ಆತು ಉಪ್ಪು ಪಾಡೊಂದುಲ್ಲೆ. ಮೂಲು ಒಂಜರ ಚಮಚ ಪಾಡಿಯೆ. ಅವೆಡ್ ಬೊಕ್ಕ ನೀರುಳ್ಳಿ ಕಟ್ ಮಲ್ತಿ ಒಂದಿನ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ ಎಲ್ಯ ತುಂಡು ಶುಂಠಿ ಕಟ್ ಮಲ್ತಿ ಒಂದಿನ ಬೊಕ್ಕ ತಾರಯಿ ಕಟ್ ಮಲ್ತಿ ಒಂದಿನ ಅರ್ಧ ಬೌಲು ಬೊಕ್ಕ ಬೇರ್ ಸೊಪ್ಪು ತುಂಡು ಮಲ್ತಿ ಒಂದೆ ಅವಲ ಕಾಯಿ ಮುಂಚಿ ಕಟ್ ಮಲ್ತಿ ಒಂದೆ ಒಂದೇನು ಪೂರ ಪಾಡ್ದು ಶೋಕು ನಮ ಮಿಕ್ಸ್ ಮಲ್ಪುಗ. ತುಲೆ ಇಂಚ ಮಿಕ್ಸ್ ಮಲ್ಪೊಡು. ಇತ್ತೆ ನಮ್ಮವೇನು ಇಂಚ ಉಂಡೆ ಮಲ್ತದ ಇಂಚ ತುಲೆ ಚಟ್ಟೆ ಚಟ್ಟಂಬಡೆ ಪಂಡವು ಚಟ್ಟೆ ಅದಿಪ್ಪುಂಡು. ಇಂಚನೆ ಚಟ್ಟೆ ಅವೇನ ತಟ್ಟೊಡು. ತಟ್ಟುದಿ ಅಂತಲೇ ಇಂಚನೆ ಪ್ಲೇಟ್ಗೊಂಜಿ ಇಂಚ ಚಟ್ ತಟ್ಟುದು ದೀವೊನ್ವೆ. ಬೊಕ್ಕ ನಮ ಎಣ್ಣೆ ಕಾಯಿ ಬೊಕ್ಕ ಬುಡೊಲಿ. ತುಲೆ ಮಸ್ತ್ ದಪ್ಪ ತಟ್ಟೊರ್ಚಿ ಆಯ್ನದ ತೆಲ್ಪೆ ತಟ್ಲೆ ಅವು ಚಟ್ಟಂಬಡೆ ಶೋಕಾದ್ ಬರ್ಪುಂಡು. ಉಲೈ ಪೂರ ಶೋಕು ಕಾಯುಂಡು. ಇಂಚನೆ ಪೂರ ಚಟ್ಟಂಬಡ್ಲ ಯಾನ ತಟ್ಟುದು ದೀವೊನ್ವೆ. ಇಂಚಿಡು ಎಣ್ಣೆ ಕಾಯರೆ ದೀತೆ ಬೆಚ್ಚಾಂಡ ತೂಕ. ತುಲೆ ಎಣ್ಣೆ ಬೆಚ್ಚಾತನು ಇತ್ತೆ ನಮ ಚಟ್ಟಂಬಡೆ ಕಾಯ್ಪೊಲಿ. ಇಂಚ ಮೆಲ್ಲ ಒಂಜೊಂಜೆ ಪಾಡ್ಲೆ ಬೆಚ್ಚ ಇಪ್ಪನ ಜಾಗ್ರತೆಡ್ ಪಾಡೊಡು ಜನ ಕೈಕ್ ರಟ್ಟುಂಡು. ಇಂಚ ಯಾನ್ ತುಲೆ ಪಾಡ್ದು ಒಂತೆ ಪೊರ್ತು ಬುಡೊಡು. ಬೊಕ್ಕ ನಮ ಇಂಚ ಅಡಿ ಅವೆನ್ ಮಕ್ಪೊಡು. ಅಪಾನೆ ಮಕ್ತುಂಡ ತುಂಡಾಪುಂಡು. ಐಕ್ ಒಂತೆ ಪೊರ್ತು ಬುಡ್ದು ಬೊಕ್ಕ ಇಂಚ ಮಕ್ಪೊಡು. ಮಸ್ತ್ ಒಂಜಿ ಶೋಕು ಕಮ್ಮೆನ ಬರೊಂದುಂಡು. ನಮ ಶುಂಠಿ ಪಾಡ್ದ ಅಂಚನೆ ಬೇರ್ ಸೊಪ್ಪು ಪಾಡ್ದ ಅವೊಂಜಿ ಕಮ್ಮೆನ ಬಾರಿ ಶೋಕು ಬರೊಂದುಂಡು. ನಿಕ್ಲೋರ ಖಂಡಿತ ತೊಗರಿ ಬೇಳೆದ ಚಟ್ಟಂಬಡೆ ಟ್ರೈ ಮಲ್ಪಲೆ. ಖಂಡಿತ ಇಷ್ಟ ಆಪುಂಡು. ಬಯ್ಯದ ಒಂಜಿ ಚಾದೊಟ್ಟುಗೆ ಚಟ್ಟಂಬಡೆ ಇತ್ತಂಡ ಐತ ಮಜಾನೆ ಬೇತೆ. ತುಲೆ ಉಂದು ಕಲರ್ ತುಲೆ ಬ್ರೌನ್ ಆವೊಂದು ಬತ್ತುಂಡು ಕಂದು ಬಣ್ಣ. ಇತ್ತೆ ಒಂಜಿ ಚೂರು ಪೊರ್ತು ನನ ಕಾಯಡ್. ನನ ಒಂತೆ ಪೊರ್ತು ಕಾಯಿ ಬೊಕ್ಕ ನಮೊಂದೆನ ದೆಪ್ಪುಗ ತುಲೆ. ಉಂದೊಂತೆ ಕಾಯರೆ ಮಾತ್ರ ಒಂತೆ ಪೊರ್ತು ದೆತ್ತೊನುಂಡು. ನ ಮೀಡಿಯಂ ಫ್ಲೇಮ್ ಡೆ ಕಾಯಿ ಪೊಡು. ಇಜ್ಜಿಂಡ ಐತ ನಡು ಕಾಯಿ ಕಾಯುಜಿ ಖಾಲಿ ಮೇಲ್ ಮಾತ್ರ ಕಲರ್ ಚೇಂಜ್ ಆಪುಂಡು. ಇತ್ತೆ ತುಲೆ ಇಂಚನೆ ಪ್ಲೇಟಿಗೆ ದೆತ್ತಿ ಉಂಡೆ. ಅಂಚನೆ ನನೊರ ತುಲೆ ಇಂಚನೆ ಎಣ್ಣೆಗ್ ಬುಡೋಡು. ಕ್ರಿಸ್ಪಿ ಆದ್ ಕರುಮ್ ಕುರುಮಾದ್ ಮಸ್ತ್ ಒಂಜಿ ಖುಷಿ ಆಪುಂಡು ತಿನಿಯರೆ. ತುಲೆ ಕಾಯಿಂಡ್ ಕಲರ್ಲ ಬಾರಿ ಶೋಕು ಬೈದುಂಡು. ಅಂಚನೆ ನಮ್ಮ ನೀರುಳ್ಳಿ ಶುಂಠಿ ಕಾಯಿ ಮುಂಚಿ ಪೂರ ಪಾಡ್ದ ಅವು ತಿನಿಯರೆಗ್ಲ ಮಸ್ತ್ ಖುಷಿ ಆಪುಂಡು. ನೆಕ್ಕೊಂಜಿ ಚಾ ಇಜ್ಜಿಂಡ ಎಡ್ಡೆ ಆಪುಜಿ. ನಮ್ಮ ಚಾ ಒಂಜಿ ಮಲ್ತುದು ಪತರ್ಕ ಚಟ್ಟಂಬಡಿಗ್ ಚಾನ್. ಇತ್ತೆ ಯಾನೊಂಜಿ ಪಾತ್ರೆಗ್ ಒಂಜಿ ರಡ್ಡ್ ಲೋಟೆದಾತ್ ಪೇರ್ ಪಾಡ್ಯೆ. ಐಕ್ ಒಂಜಿ ಲೋಟೆದಾತ್ ನೀರ್ ಪಾಡ್ಯೆ. ದಪ್ಪ ಪೇರ್ ಐಕ್ ಯಾನ್ ಒಂಜಿ ಲೋಟೆದಾತ್ ನೀರ್ ಪಾಡ್ದು ಪೇರ್ ಕೊದ್ದಿ ಬೊಕ್ಕ ಚಾತ ಪೊಡಿ 1.5 ಸ್ಪೂನು. ಒಂದು ಒಂತೆ ಪೊರ್ತು ಕೊದ್ದಿ ಬೊಕ್ಕ ನಮ ಸಕ್ಕರೆ ಪಾಡೋಡು. ಯಾನ್ ಇಲ್ಲಲ್ದನೆ ಪೆತ್ತದನೆ ಪೇರ್ ಯೂಸ್ ಮಲ್ತನ. ತುಲೆ ಒಂಜಿ 4 ಸ್ಪೂನ್ ದಾತ್ ಸಕ್ಕರೆ ಪಾಡ್ಯೆ. ಇತ್ತೆ ಒಂತೆ ಕೊದ್ದಿ ಬೊಕ್ಕ ಯಾನ್ ಮೂಲು ಒಂಜಿ ಏಲಕ್ಕಿ ಪಾಡ್ಯೆ. ಉಂದೆನಿತ್ತೆ ನಮ ಒಂತೆ ಪೊರ್ತು ಕೊದ್ದಿ ಬೊಕ್ಕ ಬಂದ್ ಮಲ್ತದು ಅರ್ಪುಗ. ಏಲಕ್ಕಿ ಪಾಂಡ ಮಸ್ತ್ ಶೋಕು ಕಮ್ಮೆನ ಆಪುಂಡು ಚಾ ಪರ್ರೆಲ ಮಸ್ತ್ ಖುಷಿ ಆಪುಂಡು. ತುಲೆ ಇತ್ತೆ ಉಂದೆನ ಅರ್ತದು. ಇತ್ತೆ ನಮ ಚಾನ್ ಒಂಜಿ ರಡ್ಡ್ ಸಲ ಮಿತ್ತಿರ್ತು ಇಂಚ ಅಲಸಂಡ ಬಾರಿ ಶೋಕು ಆಪುಂಡು ಚಾ. ತುಲೆ ಇಂಚ ರಡ್ಡ್ ಸಲ ಇಂಚ ಮಿತ್ತಿರ್ತು ಅಲಸವಡು. ಅಪಗ ಐತ ನುರೆ ತೊಟ್ಟುಗು ಚಾ ಪರ್ಪಿನ ಒಂಜಿ ಮಜಾನೆ ಬೇತೆ. ತುಲೆ ನಮ್ಮ ಚಾಲ ರೆಡಿ ಆಂಡ್ ಚಟ್ಟಂಬಡೆಲ ರೆಡಿ ಆತುಂಡು. ಬೊಕದಾಯ ತಡ ನಮ್ಮ ಟೇಸ್ಟ್ಲ ಮಲ್ಪುಗ. ಚಾಯದೊಟ್ಟುಗು ತೊಗರಿಬೇಳೆ ಚಟ್ಟಂಬಡೆ ರೆಡಿ ಆಂಡ್. ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತುಂಡು ಪನ್ಲೆ. ಇತ್ತೆ ತುಲೆ ಯಾನೊಂಜಿ ಚಟ್ಟಂಬಡೆ ನಿಕ್ಲೆ ಕಟ್ ಮಲ್ತ್ ತೋಜೊಂದುಲ್ಲೆ. ತುಲೆ ಏತ್ ಶೋಕು ಶಬ್ದ ಬರೊಂದುಂಡು. ಪಿದಯಿ ಮಸ್ತ್ ಕ್ರಿಸ್ಪಿ ಆದ್ ಉಲೈ ಸಾಫ್ಟ್ ಆದ್ ಉಂಡು. ಅಪಂಡ ನಿಗಲೆ ಇಷ್ಟ ಆಂಡಂದು ಎನ್ನಿವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ತದು ಎನ್ನ ಚಾನಲ್ಗ್ ಸಪೋರ್ಟ್ ಮಲ್ಪಲೆ. ನಿಕ್ಲೆ ಪೂರಗ್ಲೆಗ್ಲ ಈ ಎನ್ನ ವಿಡಿಯೋ ತೂಯಿನೇಕ್ ಮಸ್ತ್ ಧನ್ಯವಾದ.